ಗುಡ್ ಮಾರ್ನಿಂಗ್ ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ಚೌತಿ ಚೌತಿ ದಾನಿ ಸುರುಲಕ್ಕದು ಇಲ್ಲು ಕ್ಲೀನಿಂಗ್ ದ ಬೇಲೆ. ಅಂಚ ಯಾನ್ ಅಡಿತದು ನೆಲ ಒರೆಸೊಂದುಲ್ಲೆ. ಸಾಲ್ಯಾನ್ ಮೀದ್ ಕುಕ್ಕು ತಪ್ಪುನು ಪೂರ ಸೆಟ್ ಮಲ್ತೊಂದು ಪಂಡ ತೋರಣ ಪೂರ ಕಟ್ಟರೆ ಉಂಡು ಅವೆನ್ ಪೂರ ಸೆಟ್ ಮಂತೊಂದಿತ್ತೆರ್. ಅರ ಸುರುಕೆ ಮೀದ್ ಬತ್ತೆರ್ ಅವು ಪೂರ ಸೆಟ್ ಮಂತ್ ಬೊಕ್ಕ ಮೀಯರ ಬೈದೊಲು. ಯಾನ್ ಮೂಲು ಸುರು ನೆಲ ಒಚ್ಚಿದೆ ಮೀಯರ ಪೋಕ ಪಂದ್ ಬೊಕ್ಕ ಬತ್ತುದು ರಡ್ಡ್ ಜನಲ ಸೇರೊಂದು ಬೇಲೆ ಮಲ್ಪೊಲ್ಯತ ಪಂದ್. ಸಿಟ್ ಔಟ್ ಕುಂಟುದ ರಾಶಿ ತೂವೊಂದುಲ್ಲರತ ಇಂದು ಪಂಡ ನಮ ರೆಗ್ಯುಲರ್ ಪಾಡ್ನತ್ ಓಡ್ಲ ಪೋನ ಪಾಡ್ನಂಚಿನ ಡ್ರೆಸ್ಸ್ ಯಾನ್ ನಿಕಲ್ಡ ಪಂತೆ ನೇರ್ ದುಂಬುಲ ದುಂಬಿತ್ತಿನಾನಿ ಅರ್ದುನ್ ಯಾನ್ ಬರ್ಸ ಇತ್ತಿನಾನಿ ಅರ್ದುಜಿ ಬೊಕ ಕೈಟೆ ಶಾಂಪು ವಾಟರ್ಡ್ ಪಾರ್ದಿಪ್ಪುನು ಅವೆನ್ ಮಷಿನ್ ಡ್ ಪಾಡುಜಿಂದ್ ಅಂಚ ಕೋಡೆ ದಾದ ಮಲ್ಪುನು ಇನಿಕ್ ಇಲ್ಲ್ ಕ್ಲೀನ್ ಆದಾವೊಡತ ಕುರೆತ ಕುಂಟು ಪೂರ ದೀಪುನ ಎಂಕ್ ಸಮಾಧಾನ ತೋಜ್ಜಿ ಎಡ್ಡೆ ದಿನಕ್ ಪೂರ. ಐಕ್ ದಾದ ಮಲ್ತೆ ಪಂಡ ಬಯ್ಯ ಬತ್ತುದು ಮಷಿನ್ ಡ್ ಪಾಡಿಯೆ ಪಾಡ್ದ್ ಎಂಚ ಪಾಡಿಯೆ ಪಂಡ ಶಾಂಪೆ ಪಾಡಿಯೆ ಬಟ್ ಅವೆನ್ ಮಸ್ತ್ ಹಾರ್ಡ್ ವಾಶ್ ಮಲ್ಪಲಕತ್ತ್ ಡೆಲಿಕೇಟ್ ಕ್ವಿಕ್ ವಾಶ್ ಮಲ್ತ್ ದೆತ್ತೆ. ಅಂಚ ಅವೆನ್ ರಾತ್ರೆ ಚೇರ್ ಡ್ ದೀದಿತ್ತೆ ಫ್ಯಾನ್ ದ ಗಾಳಿಗ್. ಇತ್ತೆ ಸಿಟ್ ಔಟ್ ಡ್ ಪಾಡ್ದ್ ಬುಡ್ತೆ ದಾಯೆ ಪಂಡ ಕಾಂಡೆ ಒಂತೆ ಮುಗಲ್ಲಕ ಇತ್ತುಂಡು ಬರ್ಸ ಮಿನಿ ಬರು ಪಂದ್. ಅಂಚ ಯಾನ್ ನೆಲ ಪೂರ ಒಚ್ಚಿದ್ ಮೀಯರೆ ಪೋಯ ತನಗ ಸಾಲ್ಯಾನ್ ಮೂಲು ಕರ್ಂಬು ಪೂರ ಕಟ್ಟಿಯೆರ್. ಐರ್ದೊಕ್ಕ ಕುಕ್ಕು ತಪ್ಪು ತೋರಣ ಪೂರ ಕಟ್ಟಿಯೆರ್. ಐತ ಕುಕ್ಕು ತಪ್ಪು ಕೋಡೆ ಬಯ್ಯಗೆ ಕರ್ತುದು ಕಂತುದು ದೆಕ್ಕುದು ದೀದಿತ್ತೆರ್ ಪಂಡ ನೀರುಡು ಮುರ್ಕಾದ್ ಇತ್ತೆ ಅವೆನ್ ಕಟ್ಟಿಯೆರ್. ಐರ್ದ್ ಬೊಕ್ಕ ಮೂಲು ನಮ್ಮ ಇಲ್ಲಡೆ ಆಯಿನ ಪೂರ ಪೂನ್ ಪೂರ ಕೊಯ್ಯೊಂದುಲ್ಲೆರ್. ನಮ್ಮ ಇಲ್ಲಡೆ ಆಪುನ ಪೂವೇ ಏಪಲ ಫ್ರೆಶ್. ಬೊಕ್ಕ ಪೂ ಇಂಚ ನಮ ಏತ್ ಕಂತ್ನಲ್ ಇಲ್ಲಡೆ ಆಪಿನೆನ್ಲ ದೀವೊಡು. ಸಾಲ್ಯಾನ್ನ ಕೆಲವು ಪಿದಯ್ದ ಪೂರ ಬೇಲೆ ಆನಗ ಯಾನ್ಲ ಮೀದ್ ಪೂರ ಬತ್ತೆ. ಯಾನ್ ದೇವೆರೆಗ್ ಗಂಧ ಚಂದನ ಅರಶಿನ ಕುಂಕುಮ ಪಾಡ್ದ್ ದಾದ ಪನ್ಪೆರ್ ಐಕ್ ಡೆಕೊರೇಷನ್ ಡೆಕೊರೇಷನ್ ಅಂದ್ ಪಂಡ್ರೆ ಎಂಕ್ ಸಮ ತೋಜಿ. ಗಂಧ ಚಂದನ ಅರಶಿನ ಕುಂಕುಮ ಪೂರ ಪಾಡ್ದ್ ಪಾಡಿಯೆ. ಐರ್ದ್ ಬೊಕ್ಕ ತಡ್ಯ ತಡ್ಯ ಕ್ಲೀನ್ ಮಲ್ತೊಂದುಲ್ಲೆ. ತಡ್ಯಗ್ ತಡ್ಯ ಬರೆಪುನು ಅಂದ್ ಪನ್ಪೆರತ ಅವು. ತಡ್ಯನ್ ಸುರುಟು ನೀರುಡು ದೆಕ್ಕೊಂದು ಐರ್ದ ಐಕ್ ಅರಶಿನದ ಲೇಪನ ಪಾಡ್ದ್ ಲೇಪನ ಪಂಡ ಮಸ್ತ್ ದಪ್ಪಡ್ ದಾಲತ್ತ್ ಒಂತೆ ತೆಲುಪುಡು ಲೇಪನ ಪಾಡ್ದ್ ಐಕ್ ಗಂಧ ಅರಶಿನ ಕುಂಕುಮ ಪೂರ ಪಾಡುವೆ. ಅವು ನಿಕ್ಲೆ ಗೊತ್ತಿಪ್ಪೆನ ಶುಕ್ರವಾರದ ವ್ಲಾಗ್ ಡ್ ತೂದಿಪ್ಪರ್. ಅಂಚನೆ ಇನಿ ಇಡೀ ದಾರಂದಗ್ಲ ಪಾಡೊಂದುಲ್ಲೆ ಗಂಧ ಚಂದನ. ಸಾಲ್ಯನ್ನ ದುಂಬೆ ಕುಕ್ಕು ತಪ್ಪು ಕರ್ಂಬು ಪೂರ ಕಟ್ಟುದಾತುಂಡು. ಕರ್ಂಬು ಮಸ್ತ್ ಡೊಂಕಿ ಇತ್ತುಂಡು ಬಾರಿ ಬಂಗ ಬತ್ತೆರಿಗೆ ಕಟ್ಟರೆ. ಮೇ ಬಿ ಅವು ಕರ್ಂಬು ಕಟ್ಟುನ ವೀಡಿಯೋ ರೆಕಾರ್ಡ್ ಆತುಜಿ ತೋಜೊಡು. ಆರ್ ಊರುಡ್ದು ಮೀದಾಯಿನೆಟ್ ಬಾರಿ ಬಂಗಾಣ್ ನನ್ ಕಾಪುಲ ಕಾತುಂಡು. ಎನ್ನ ಬೇಲೆ ಸ್ಲೋ ಎಂಕ್ ಏಪಲ ಸ್ಲೋ ಆಂಡಲ ಅವು ಪೂರ ಪರ್ಫೆಕ್ಟ್ ಆವೊಡು ಅಂಚ. ಇನಿ ಯಾನ್ ತಡ್ಯ ಬರೆಯೊಂದುಲ್ಲೆ ರಂಗೋಲಿ ಪೊಡಿಟ್ ಯಾನ್ ಏಪಲ ಗಂಧಡ್ ಬರೆಪುನಿ ನಿಕುಲು ತೂದಿಪ್ಪರ್. ಈ ತಡ್ಯ ಉಂಡತ ನಮಕ್ ಒಂಜಿ ದಾದ ಪನ್ಪುನ ಐಕ್ ಮಹತ್ವ ಒಂಜಿ ಇಲ್ಲದ ಐತ ಬಗ್ಗೆನೆ ಪಂಡ್ರೆ ಪೋಂಡ ಯಾನ್ ತಡ್ಯದನೆ ಒಂಜಿ 5 ನಿಮಿಷದ ವೀಡಿಯೋ ಮನ್ಪೊಡಾವು. ನೆಟ್ ಜಾಗ ಇತ್ತುಂಡ ಒಂಚೂರು ಪನೊಂದು ಪೋಪೆ. ಐರ್ದ್ ಬೊಕ್ಕ ಯಾನ್ ರಂಗೋಲಿ ಪಾಡಿಯೆ. ಆಕ್ಚುಲಿ ಈ ರಂಗೋಲಿ ಪಂಡ ದಾದ ಈ ರಂಗೋಲಿನ್ ಬುಡ್ಪದ್ ಪಂದ್ ಐತ ಅರ್ಥ ಏರೆಗ್ ಗೊತ್ತುಂಡು ಕಮೆಂಟ್ ಡ್ ಏರಾಂಡಲ ಪನ್ಪರ. ರಂಗೋಲಿದ ಅಂಚನೆ ಪಂಡ್ರೆ ಪೋಂಡ ಮಸ್ತ್ ಆಪುಂಡು. ಎಂಕಾಂಡಲ ಒವ್ಲ ಎಲ್ಯ ಪಂಡುದು ಎಂಕ್ ಅಭ್ಯಾಸ ನಿಜ ಎಂಕ್ ಒಂಜಿ ಪಂಡಿ ಬೊಕ್ಕ ಅವೆನ್ ಎಕ್ಸ್ಪ್ಲನೇಷನ್ ಅದು ಪನೊಡು ಅವ್ವೆ ಎಂಕ್ ಸಮಾಧಾನ. ಆಂಡ ದಾದ ಮಲ್ಪುನ ಆತ್ ಮಾತ ಮೂಲು ವ್ಲಾಗ್ ಡ್ ಇಜ್ಜಿ. ತಡ್ಯದ ಶ್ರೇಷ್ಠ ಮಹತ್ವ ಅಂದ್ ಪಂಡೆತ. ಇಡೀ ಇಲ್ಲ್ ನಮ್ಮ ಅಭಿವೃದ್ಧಿ ಪಂಡನ ಇಲ್ಲಡ್ ಇಪ್ಪುನಕುಲು ಆವಡ್ ಇಲ್ಲಡ್ ವಾಸ ಮನ್ಪುನಕಲ್ನ ಆವಡ್ ಇಲ್ಲ್ ಪಂಡ ಅಭಿವೃದ್ಧಿ ಅವು ತಡ್ಯ ತಡ್ಯದ ತಡ್ಯ ಕಡತ್ ಬರ್ಪುನು ಉಂದು ನಿಕ್ಲೆಗ್ ಗೊತ್ತಿಪ್ಪು. ದುಷ್ಟ ಶಕ್ತಿ ಒವ್ಲ ದುಷ್ಟ ಶಕ್ತಿ ಆವಡ್ ನೆಗೆಟಿವ್ಸ್ ಒವ್ಲ ಆವಡ್ ಬರೊಡಂಡ ತಡ್ಯ ಕಡತುದು ಬರೊಡು. ಅಂಚ ಈ ದಾರಂದ ದೀನಗ ನಮ ಇಲ್ಲ್ ಕಟ್ನಗ ಏತ್ ಕ್ರಮ ಉಂಡು. ಅಂಚ ಇಲ್ಲ್ ಇಡೀ ಕಟ್ಟುಂಡು ಆಂಡಲ ದಾರಂದ ದೀನಗ ಐಕಂದೆ ಒಂಜಿ ದಿನ ಕೇಂದ್ ಐಕ್ ಪಂಚಲೋಹ ಪೂರ ಪಾರ್ದ್ ಒಂಜಿ ದಾರಂದ ದೀಪುನ ಕ್ರಮ ಉಂಡು. ಅಂಚನೆ ಅವೆನ್ ಬೊಕ್ಕಲ ನಮ ಆತೇ ಇಂದೆಟ್ ಪಾಲಿಸಾವೊಂದು ಪೋಡು ಆವಡ್. ಈತ್ ಶಾರ್ಟ್ ಆದ್ ಪಂಡೆ ಯಾವ್ ನನ ನೆಕ್ಸ್ಟ್ ಮೂಲು ಪೂ ಪಾಡೊಂದುಲ್ಲ ದೇವೆರೆಗ್. ಯಾನ್ ಏಪಲ ಎನ್ನುನು ಸಾಲ್ಯಾನ್ನ ಪನ್ಪುನು ಒಂಜಿ ಸಾಲ್ಯಾನ್ಲ ಪನ್ಪುನು ಏಪಲ ಒಂಜೇ ನಮ್ನೆದ ಪೂಕನ ಈ ಝೀನ್ಯ ಪೂರ ಕನವೊಡ್ಚ ಬಂಗ ಆಪುಂಡು ಪಾಡ್ರೆ ದಾದ ಪಂಡ ನಮ್ಮ ಮಂಟಪ ಎಲ್ಯಾದ್ ಮಸ್ತ್ ಶೋಕು ಡೆಕೋರೇಷನ್ ಮನ್ಪೊಡು ಪಾಡೊಡು ಪೂರ ಆಸೆ ಉಪ್ಪುಂಡು ಆಂಡ ಮಂಟಪ ಎಲ್ಯ ಆತುಂಡು ಈ ಮಂಟಪದಲ್ಲ ಎಂಚ ಪೂರ ಒಟ್ಟಾರೆ ಪೂ ಪಾಡ್ರೆ ಅಬ್ಜಿ ಲೆಕ್ಕದ ಒಂತೆ ಪಾಡೊಲಿ ಆತೆ ಈಸಿ ಯಾನ್ ದಾದ ಮಲ್ತೆ ಪಂಡ ಪೂರ ಇಂಚ ಮಿಕ್ಸ್ ಮಿಕ್ಸ್ ಕಂತದ ಬಾರಿ ಬಂಗಾಂಡ್ ಒಂಜೆ ಕನೆದು ಬೇಡ ಅವೆನ್ ಶೋಕುಡು ಉಲಾಯಿಗ್ ಒಂಜಿ ಬೇತೆ ಪಿದಯಿಗ್ ಒಂಜಿ ಬೇತೆ ಪಾಡ್ದೊಲಿ ಸಾಲೆ ಅನ್ಪುಂಡು ನನ ಏಪಕ ನನಗ್ಲ ಜೀನ್ಯ ಒಂಜಿ ಕನ ಒರ್ಚಿ ಅವೆನ್ ಒಯ್ಕ್ ಪಾಡೊಲ ಅಬ್ಜ ಅವು ಪಾಡ್ದಾನಗ ಒಂತೆ ಪೊರ್ತನ ಕಡೆಗೆ ಜಾರ್ದು ಬೂರ್ನ ಒಂಥರ ದುನ್ನ ಪೂ ಅಂಚ ಐಕಾರ್ ಒರಿಯೆ ಪೂ ಪಾಡುಜೆರೆ ನನ್ಲ ಲೆಪ್ಪುನು ಹೆಲ್ಪುಗು ಗಾರ್ಡನ್ ಇತ್ತೆನಕ ಅದಕ್ಕೆ ಪೂರೆಲ್ಲ ಕಡಿದೆ ಇದ್ದೀರಿ ಇಂದುಕ ಅದಕ್ಕೆ ಎಂದೇ ಗುರ್ತ ಜನಾರ್ ತೂಲೆಂದೆ ಇಂದುಕ ಅದಕ್ಕೆ ಅದೇ ಬಾಲ್ ಗೊಬ್ಬರಲ್ಲ ಒರ ಕದಿಕೆ ಕಂತದ ಕುಡೊರ ಪಿರ ಪೋಡಾಣ್ ಗಾರ್ಡನ್ ಡಿಜ್ಜಿ ಪಿದಾಯಿ ಉಪ್ಪುನ ತಾವು ಕಟ್ಟಿನ ಗಿದಿರ್ದಿತ್ತು ನಂಚ ಕುಡೊಂಜಿ ಕದಿಕೆಡ್ ಕಟ್ಟಿನಿ ಈ ಚೌತಿದ ಚೌತಿ ಬಲಸುನಂದ್ ಪನ್ಪೆರ್ ಈ ಚೌತಿದ ಕ್ರಮ ಪೂರ ಮಲ್ಪೆರೆ ಪೋಂಡ ಎಂಚಲ ಮಲ್ಪೊಲಿ ಮಸ್ತ್ ಗೌಜಿಡ್ ಮಲ್ಪೊಲಿ ಮಲ್ಪುಗ ಪಂದ್ ಆಸೆಲ ಉಪ್ಪುಂಡು ಮಲ್ಪೊಲಿ ಆಂಡ ಒರ ಒಂಜಿ ವರ್ಷ ಮಲ್ತಂದ ಆಂಡ ಅವೆನ್ ಬೊಕ ವರ್ಷ ವರ್ಷ ನಡಪಾವೊಂದು ಪೋಡು ಅಂಚನೆ ಮಲ್ಪೊಡು ಒಂಜಿ ವರ್ಷ ಮಂತ್ ಬುಡ್ಪುಲಕ ಇಜ್ಜಿ ಐಕ್ ನಮ ಇಂಚೇನೆ ನಮಕ್ ಎಂಚ ಅಂದ್ ಆಪುಂಡು ಅವೇನೆ ವರ್ಷ ವರ್ಷ ಮಂತೊಂದು ಪೋಪುನು. ಯಾನ್ ಏಪಲ ಫ್ರೂಟ್ಸ್ ದೇವೆರೆಗ್ ನಮ ಅರ್ಪಿ ದೇವೆರೆಗ್ ದೀನಗ ಯಾನ್ ದೆಕ್ಕುದೆ ದೀಪುನು ಪರ್ಂದಾಂಡಲ ಆತೆ ತಾರಾಯಿ ಆಂಡಲ ಆತೆ ಅಂಚೆನೆ ಫ್ರೂಟ್ಸ್ ನ್ಲ ದೆಕ್ಕುದೆ ದೀಪಿ ನಿಂದತ್ತಿ ಏಪಲ ಅಂಚೆನೆ ದಾಯೆ ಪಂಡ ನಮ ದೆಕ್ಕುದು ತಿನ್ಪ ದೇವೆರೆಗ್ ಅವೆನ್ ಅರ್ಪಣೆ ಮನ್ಪುನಗ ದಾಯೆ ನಮ ಧೂಳು ಒಲ್ಪ ಒಲ್ಪ ಎತ್ತಿನ ದೊಂಕು ದಿಪ್ಪೆರ್ಲ ಸಾಧ್ಯ ಉಂಡು ಅತ್ತು ಒಲ್ಪ ಒಲ್ಪ ಮಣ್ಣು ಡಿಪ್ಪು ಅಂಚ ಪೂರ ಇಪ್ಪುನ ನಮ ದೇವೆರೆಗ್ಲ ಒಂತೆ ಶುದ್ಧಡೆ ದೀವೊಡು ಪಂದ್ ಎನ್ನ ಒಂಜಿ ಯಾನ್ ಎಕಡೆ ಪಂಡೆತ ನಿಕ್ಲೆಡ ದೇವೆರ್ನ ಮಂಟಪ ಮಸ್ತ್ ಎಲ್ಯ ಆದ್ ಬಂಗ ಆಪುಂಡು ಅಂಚನೆ ಮೂಲು ದೀಯೆರ್ಲ ಅಂಚನೆ ಬಂಗ ಬರೊಂದುಲ್ಲ ರಡ್ಡ್ ಜನ ಸೇರ್ದ್ ದೀವೊಂದುಲ್ಲ ಏಪಲ ಪಿತ್ತಾಳೆ ದಾರಿವಾಣಡ್ ದೀಪುನು ಪಿತ್ತಾಳೆ ದಾರಿವಾಣರ್ದ್ ಸ್ಟೀಲ್ ದಾರಿವಾಣ ಒಂತೆ ಮಲ್ಲ ಉಂಡು ಇನಿ ಕಂದಿನ ರಾಂಪಲ ದಾದ ಉಂಡು ತೂಲೆ ಅವು ಮಲ್ಲ ಆದ್ ಬೇತೆ ಫ್ರೂಟ್ಸ್ ನ್ ಪೂರ ಸಟ್ ಮಲ್ಪೆರೆ ಬಂಗ ಆಂಡ್ ಅಂಚಾದ್ ಬೊಕ್ಕ ಸ್ಟೀಲ್ ದೆಟೆ ದೀನಿ. ಈ ಫ್ರೂಟ್ಸ್ ಪೂರ ಸೆಟ್ ಮಲ್ತ್ ದೀದ್ ಐಕ್ ಬೊಕ್ಕ ಪೂ ಪಾಡ್ರುಂಡು ಆ ಪೂ ಪೂರ ಪಾಡ್ದನಗ ಎಂಚ ಆಪುಂಡು ಪಂಡ ಒಂಜಿ ವಿಗ್ರಹ ಕುಲ್ಲನಗ ವಾ ಶೇಪ್ ಇಪ್ಪುಂಡು ತೂಲೆ ಅಂಚನೆ ಶೇಪ್ ಇಪ್ಪುಂಡು ಐತ ಟಾಪ್ ಡ್ ಒಂಜಿ ರೋಸ್ ದೀದನಗ ಅಂಚೆ ನಮ್ಮ ಎಂಕ್ ಅಂಚ ತೋಜುನ ಎನ್ನ ವೀವ್ ಡ್ ಅಂಚ ತೋಜುನ ಅತ್ ನಿಜ ಅಂಚನೆ ಎಂಕ್ ಗೊತ್ತಿಜ್ಜಿ ಎಂಕ್ ಒಟ್ಟಾರೆ ಅಂಚನೆ ಬಪ್ಪ ಬಪ್ಪನ ಮೂರ್ತಿ ಇಂಚ ನಮ ಕುಲ್ಲಾಂಡ್ ಅಂಚನೆ ತೋಜಿಲ ಮಲ್ಪುನಗ ಯಾನ್ ತುಳಸಿಗ್ ಯಾನ್ ಎಂಚ ಮಲ್ಪುವೆ ತೂಲೆ ಎನ್ನ ಕ್ರಮ ದಾದುಂಡು ಅವೆನ್ ಮಂತೊಂದುಲ್ಲೆ. ಒಂತೆ ಬೇಗ ಸುರು ಮಲ್ತುದುಂಡ ಬೇಗ ಈತ್ ದೊಂಬರ್ನಡ್ ದುಂಬು ಪೂರ ಆತು ಒಂಚೂರು ಲೇಟ್ ಆಂಡ್. ಎಂಕುಲಿ ಮಂಟಪ ಇಂಚ ಎಲ್ಯ ಈ ಗೋಡೆಡ್ ದಾಯೆ ದೀತಿನಿ ಪಂಡ ನಿಜವಾದ್ ವಾಸ್ತು ಪ್ರಕಾರ ದಾದ ನಂದು ಗೊತ್ತುಜ್ಜಿ ನಿಜವಾದ್ ನಮ್ಮ ಟಾಯ್ಲೆಟ್ ಬಾತ್ರೂಮ್ ಏಪ ಇಲ್ಲದುಲೈ ಉಂಡ ದೇವೆರೆಗುಂದು ಕೋಣೆ ಮಲ್ಪುಲಕ ಇಜ್ಜಿಗೆ ಬಲ್ಲಿಗೆ ಎಂಕ್ಲೆಗ್ ಅಂಚ ಪಂತೆರ್ ಐಕೋಸ್ಕರ ಎಂಕಿಜಿನ ಮಸ್ತ್ ಆಸೆ ಇತ್ತು ದೇವೆರ್ನೊಂಜಿ ಇಲ್ಲಂದು ಪಂಡಿ ಬೊಕ ದೇವೆರ್ನೊಂಜಿ ಕೋಣೆ ಬೋಡು ಎಂಕ್ ಮಸ್ತ್ ಆಸೆ ಇತ್ತು ನಾನು ಫಸ್ಟ್ ದಿಂಚಿ ಪನೊಂದಿತ್ತೆ ಸಾಲೆ ಆಂಡ ಆಂಡ ಒಂಜಿ ಒರಿ ಪಂಡಿ ಒರಿ ಅತ್ ವಾಸ್ತುದಾರೆ ಮೇ ಬಿ ಪಂಡಿ ಬೊಕ ನಮಕ್ ಒಂಜಿ ಅವು ಸಂಕಲ್ಪ ಉಪ್ಪುಂಡು ಮಲ್ಪೆರೆ ಬಲ್ಲಿಂದ್ ಪಂಡಿ ಬೊಕ ನಮ ಮಲ್ತಾಡ ದಾದಾಂಡಲ ಅವು ಮಲ್ಪೆರೆ ಬಲ್ಲಿ ಅಂಚ ಆದ ಇಂಚ ಆದ ನಮಕ್ ಒಂಜಿ ಉಪ್ಪುಂಡತ ಐಕ್ ಬೊಕ್ಕ ಅವ್ಲ ಈ ಗೋಡೆಡೆ ಆವೊಡು ಇಂದ್ ಪಂದಿತ್ತೆರ್ ಅಂಚ ಬೊಕ ಈ ಗೋಡೆಗ್ ಆಪುನಂಚಿನ ಸೈಜ್ ಡ್ ಒಂಜಿ ಎಲ್ಯ ಮಂಟಪನ್ ದೀನಿ ಐಕ್ಲ ಬಾರಿ ಬಂಗಡ್ ಫೋಟೋ ಸೆಟ್ ಮಲ್ದಿನಿ ಆತ್ ಎಲ್ಯ ಮಂಟಪದುಲೈ ನಮ್ಮ ಇಷ್ಟ ದೇವೆರ್ ಪೂರ ಇಷ್ಟ ದೇವೆರ್ನ ಫೋಟೋಸ್ ಪೂರ ದೀಪುಲಕನೆ ಉಪ್ಪೊಡತ ಬಾರಿ ಬಂಗಡ್ ಫೋಟೋ ಪೂರ ಸೆಲೆಕ್ಟ್ ಮಂತುದು ಮಂತುದಿನ. ಏಕಡೆ ಪಂಡೆ ನಿಕಲ್ಡ ತಡ್ಯದ ಅಂಚನೆ ತಡ್ಯಾಗ್ಲ ಆರತಿ ಮಂತೊಂದುಲ್ಲ ಎಂಕುಲು ರಡ್ಡ್ ಜನಲ ಸೇರ್ದ್ ಆರತಿ ಮಂತಿನಿ ಐರ್ದ್ ಬೊಕ್ಕ ಯಾನ್ ತಡ್ಯಾಗ್ಲ ಆರತಿ ಮಲ್ತೆ. ಮೂಡೆದ ಬಂದ ಬತ್ತುದು ಬತ್ತುದು ಜೆತ್ತುಣ ಅಂದ್ ದಾಯ ಪಂಡ ಕೋಡೆ ರಾತ್ರಿ ಒರ್ಂಬಾಗ ಒರ್ಂಬರೆಗ ದಾನ ಬಂದದಿ ಮೂಡೆ ಬೇಯರ ದೀದಾಣ್ ನನ ಇನಿ ಇಡ್ಲಿ ಉಂಡು. ಸೌತಿಗೆ ಇಡ್ಲಿ ವೈಫ್ ಮೂಡೆ ವೈಫ್ನಾಗ ವೀಡಿಯೋ ಮಲ್ಪೆ ನೆನಪೇಜ್ ಮೂಡೆ ವೈಫ ನೀ ಸುಮಾರು ಅವಳು ಮೂಡೆ ಕೊಟ್ಟಿಗೆ ಮಾತ್ರ ಬೊಕ್ಕ ಚಾಪರ್ನ ತೋಜ್ಪಾವೆ. ಬಂದ ಏಪಲ್ ಉಂಡತೆ ಬಂದ ಬರೊಂದು ಬರೊಂದು ಉಪ್ಪುನಾನೆ ಮೈಪೊಡಿ ಅನ್ಕೊಡೆ ಒರ್ಂಬರೆಕ್ ದೀತೆ ಒರ್ಂಬನ ಒರ್ಂಬರೆಕ್ ದಾನ ಕಾಂಡೆ ಆಜರೆಕ್ ತೂನಗ ಕರ ಫುಲ್ ಆದಿಜನ ಆಂಡ ಬರೊಂದಿತ್ತನ ಅಂಚ ಬರೊಂದಿಪ್ಪುನನೆ ಮೈಪೊಡು ಅಪಗ ಉಬ್ಬುದು ಬರ್ಪುಂಡು ಇಂದುಲ ದಾಲ ಆಂಡ ಈ ಮೂಡೆ ಇಡ್ಲಿ ಶೋಕ ಆತುಂಡು ದಾಲ ಆತ್ ಜನಿಕಲ್ಡ ಕೋಡೆ ಪಂಡೇತ ಲೆಕ್ಕ ತತ್ತುದುಂಡು ಎಲ್ಲ ತೂಕ ಮೂಡೆ ಇಂಚ ಆಪುಂಡು ಪಂದ್ ಉರ್ದು ಜಾಸ್ತಿ ಆದಿತ್ತು ಜಾಸ್ತಿ ಆಂಡ ದಾಲ ಅಪುಜಿ ಮಸ್ತ್ ಸಾಫ್ಟ್ ಆದ್ ಬರ್ಪುಂಡು ಆತೆ ಬೊಕ್ಕ ಬಂಜಿ ಮಾತ್ರ ಮಸ್ತ್ ಗಟ್ಟಿ ಆಪುಂಡು ಒಂಥರ ಉದಾಸೀನ ಉರ್ದುದ ತಿಂದನ ಅಂಚ ಇತ್ತೆ ಇಡ್ಲಿ ಮೈತೊಂದುಲ್ಲೆ ಈ ಇಡ್ಲಿದ ಮೂಡೆದೊಂಜಿ ಬೇಲೆ ಆಂಡ ಬೊಕ್ಕ ಪೂರ ಸುಲಭ ಆಪುಂಡು ಅವ್ವೇ ಮಲ್ಲ ಬೇಲೆ ಖಾಲಿ ಇನಿ ಇಡ್ಲಿ ಮೂಡೆ ಮಾತ್ರ ಮಲ್ಪೆರ್ಲತ್ತು ಸುಮಾರು ಆವೊಡು ಅಂದು ಪೂರ ಮಲ್ತೊಂದು ಬೈದಿನಿ ಅಂದೆಟ್ ಪೂರ ದಾಲ ಮಲ್ಲ ಬೇಲೆ ಜಿ ಇತ್ತಿನನೆ ಮಲ್ತೊಂದು ಪೋಪುನ ಅಂಚ ಪೂರ ಏಪಲ ವರ್ಷಲ ಮಲ್ಪುವೆನ್ ಬೊಕ್ಕ ಅಟಿಲ್ದ ಉಲಾಯಿದ ಬೇಲೆ ಇಂಚಲ ನಮ್ಮ ನೋಡಿ ನೋಡಿ ಚಾಪರಂದ ಬೇಲೆಲಿತ್ತೆ ದಪ್ಪನ ದಪ್ಪ ಜಾಸ್ತಿ ಚಟ್ನಿ ಮೂಡೆ ಅದೇ ಪಡ ಮೂಡೆ ಚಟ್ಟೆ ಇಂಚ ನಮ್ಮಂದಿ ಅಜ್ಜಿನ ದಸರಾ ಮುಟಾನಂದು ದಸರಾ ಮುಟಾನ ಈ ಇತ್ತೆ ಬತ್ತಿನ ಟಾಣ್ ಮಾರೆ ಬೆಯ್ಯರ್ ದಿನ ಬೈದು ಒಡಗ ತೀರ್ ಇಂದ ಬಂದ ಮೈಪುನ ಲೇಟ್ ಆಯರವಲ್ಲಿ ನೀ ಲೇಟ್ ಆಣ್ ಮಿತ್ತು ಉಬ್ಬು ಬರ್ಪು ಜಿಂಚ ಗುಂಡಿ ಬರ್ಪಿನಲ್ಲ ಬಂದ ಬನ್ನ ಬನ್ನ ಮೈಪುಡ ಅಪ್ಪ ಮಿತ್ತು ಬರ್ಪು ಎನ್ನ ಮೂಲು ಚಾ ಬೊಕ್ಕ ಇಡ್ಲಿ ಮೂಡೆ ಅಪ್ಪ ದೋಸೆ ಪೂರ ಪೂರ ಬೊಕ್ಕ ತೂಲೆ ಅವು ಪೂರ ಆನಗ ಮಲ್ಪುನಗ ಆಯುಷುಲಾರ್ಲೆ ಏಪಲ ವರ್ಷದ ದೇವಸ್ಥಾನ ಪೋದು ಬರ್ಪೇರು ನಮ್ಮ ಗ್ರಾಮ ದೇವಸ್ಥಾನ ನಿಕ್ಲೆಗ್ ಆನೆಯವರ ತೋಷ್ಪಾದ ಗಣಪತಿ ದೇವಸ್ಥಾನ ಅಡೆ ಪೋದು ಬರ್ಪೇರು ಈ ಸಲ ಅಡೆ ಪೋಯ್ಜೆರ್ ಕೈತಲ್ಲ ದೇವಸ್ಥಾನ ಪೋದು ಬತ್ತೇರು ಪೊರ್ತಾಂಡ್ ಬಂದು ಅಂಚ ಇಜನೆನ್ನ ರೆಡಿ ಆಪುಂಡು ಅಕುಲು ಬನ್ನಗ ಇನಿ ಅಕುಲು ಬತ್ತಿ ಬೊಕ್ಕಲೆನ್ನ ಆದಿಜ್ಜಾಂಡ್ ಫೈನಲ್ ಇತ್ತೆ ಆಂಡ್ ಎಂಚಲ ನಾನು ಒಂಜಿ ಕುಲೊಂದು ಆರಾಮಡ್ ದೇವೆರ್ನ ಪೂರ ಬೇಲೆ ಆಂಡತ್ತ ಆರಾಮಡ್ ಖುಷಿ ಒಂಜಿ ಕುಲೊಂದು ಚಾ ಪರ್ಕ. ಒಂದೇ ಹಿಟ್ಟಲ್ಲಿ ಇಷ್ಟೆಲ್ಲ ಮಾಡಿದೆ. ಹೌದಾ ಬಂಡೆ ಬಂಡೆ ಪೋಯ್ಸಲ್ಲ ನಂದೇನೆ ವೀಡಿಯೋ ಮಲ್ತಿತ್ತೆ ರೆಸಿಪಿಗೆ ಒಂಜೇ ಹಿಟ್ಟಡು ಪೂರ ಮಲ್ಪುನ ಕೆಲವರಿಗೆ ಅವಲ ಗೊತ್ತಿಪ್ಪುಜಿ ದೋಸೆ ಗೊತ್ತಿಪ್ಪುಜಿ ಅತ್ತ ದೋಸೆ ಗಾಂಡ ಸಣ್ಣ ಆವೊಡು ಇಡ್ಲಿ ಗಾಂಡ ಸಣ್ಣ ಆವೊಡು ಮೂಡೆ ಗಾಂಡ ತರಿ ತರಿ ಆವೊಡು ಅಪ್ಪ ಗಾಂಡ ಎಂಚ ಆವೊಡು ಅಪ್ಪಗ್ ನುಪ್ಪು ಪಾಡೋಡು ಒಂದು ಪೂರ ಕೆಲವರು ಪೂರ ಎನ್ನುವೇರತ್ತ ಗೊತ್ತಿಪ್ಪುಜಿ ಅತ್ತ ಐಕ್ಕೋಸ್ಕರ ಒಂಜೇ ಹಿಟ್ಟಡು ಪೂರಲ ಮಲ್ಪೊಲಿ ಪಂದೊಂಜಿ ರೆಸಿಪಿ ಮಲ್ ಪಾಪಕ್ಲು ಕುಲ್ದಿತ್ತೆರ್ ಇರೆ ಪಾಡ್ದಿತ್ತನ್ ಪಾಡಿನ ಇರೆನ್ ದಾಯೆ ಪತೊಂಪೋಯೆರ್ ನೆನ್ನೊಡ್ಚಿ ಅವು ದೆಕ್ಕುದಿಜ್ಜಾನ ಅಂಚ ದೆಕ್ಕುದು ಕನಕಾನೆ ಅನ್ಕೊನೇನಿ ಆರ್ ದೆಕ್ಕುದೆರಿಗೆ ದಾದ ದೆಕ್ಕುದೆರ್ ಎಂಕವು ದಾದನ ಸ್ಪ್ರೆಡ್ ಇತ್ತಿಲಕ ತೋಜಿಂಡು ಐಕ್ ಕುಡೋರ ದೆಕ್ಕುದು ಕನರೆ ಪೋಯಿನಿ. ಈತ್ ಪೂರ ಆನಗ ಗಂಟೆ ಒರ್ಂಬರೆ ಕರೀದುಂಡು ತೋಜುಡು ಸರಿಯಾದ ನೆನಪಿಜಿ ಒರ್ಂಬರೆ ಪತ್ತೆತ ಉಲಾಯಿ ಏಪಲ ಅಂಚೆನೆ ವರ್ಷಲ ಚೌತಿಗ್ ಇಂಚೆನೆ ದಾಯೆ ಪಂಡ ಕಾಂಡೆ ದೇವೆರ್ನನೆ ಪೂರ ಆನಗ ಮಸ್ತ್ ಪೊರ್ತಾಪುಂಡು ಎಂಕಲ ಐರ್ದ್ ಬೊಕ್ಕನೆ ಮಲ್ಪುನು ಬೇಗ ಒಂಜಿ ಐನ್ ಐನರೆಗ್ ಲಾಕುದುಂಡ ಬೇಗ ಆತು. ದಾದ ಪೂರ ಮಲ್ತೆ ಪಂಡ ಅಪ್ಪ ಮಲ್ಪೊಡಾಯಿನನೆ ದೋಸೆ ಅವುಲ ಮಲ್ಪೊಡೆ ಚೌತಿಗ್ ಬೊಕ್ಕ ಇಡ್ಲಿ ಮಲ್ಪೊಡೊಂದಿಜ್ಜಿ ಅವೊಂಜಿ ಬಗೆ ಬರ್ತಿ ಆವಡತ ಮೂಜಿ ಐನಿಂದ ಐಕ್ ಬೋಡದು ಮಲ್ಪುನ ಆತೆ ಐನ್ ಬಗೆತ ಅಡ್ಡೆ ಮಂತುದೆ ತೂದಿಪ್ಪರು ಐಟ್ ಒಂಜಿ ಬಗೆ ನನ ಮನ್ಪೊಡು. ಸುರು ಒಂಜಿ ದೋಸೆ ಅಪ್ಪ ಇಡ್ಲಿ ಪೂರ ಆಂಡತ ಚಾ ಪರ್ಕ ಪಂದ್ ಬೊಕ್ಕದ ಒರಿನ ಬಂದನ್ನನ ಬೊಕ್ಕ ಮನ್ಪುಗ ಪಂದ್. ಆಯುಷುಗು ದೋಸೆ ಮಸ್ತ್ ಇಷ್ಟ ಅಂದೆತ್ತ ಜಾಸ್ತಿ ಮಲ್ಪಲೆ ದೋಸೆ ಅಂದ್ ಪನೊಂದಿತ್ತೆ ಎಂಕ್ ಅಪ್ಪ ಇಷ್ಟ ಸಾಲ್ಯಾನಗ್ ಒವ್ಲ ಇಷ್ಟ ಕಷ್ಟ ಅಂದಿಜ್ಜಿ ಒವ್ಲ ಆಪುಂಡು ಪೂರಲ ಒವ್ಲ ಬೊರ್ಚಿ ಎಂಕ್ ಇಷ್ಟ ಇಜ್ಜಿ ಪನ್ಪುನ ದಾಲ ಇಜ್ಜಿ ಅಂಚನೆ ಓವರ್ ಇಷ್ಟ ಪಂದಲ ದಾಲ ಇಜ್ಜಿ ಅಂಚ ಪೂರಲ ಒಂಜೊಂಜಿ ಮಾತ್ರ ಮಾತೆರೆಗ್ಲ ಒಂಜೊಂಜಿ ಇರೆಕ್ ಪಾಡ್ದೇನೆ ಬೊಕ್ಕ ಅಕಲ ಅಕಲ ಇಷ್ಟದೆಂದ ತೊಂದು ಅಕ್ಲು ಅಕ್ಲು ಬಂಜಿ ಗಟ್ಟಿ ತಿಂದಂಡ ಆಂಡ್ ಪಂದ್. ಆವ ಪಂಡ ಈ ಚಾ ಪರ್ದ್ ಈ ಕಾಂಡೆದ ವ್ಲಾಗ್ ನಿಡೆಗ್ ಎಂಡ್ ಮಲ್ಪುಗ ಅಂದ್ ತೋಜುಂಡು ಎಂಕ್ ದಾಯೆ ಪಂಡ ಚೌತಿ ಇಡೀ ಒಂಜಿ ದಿನ ಉಂಡು ನನ ಮಧ್ಯಾಹ್ನದ ವನಸ್ದ ತಯಾರಿ ಆವೊಡು ಮಧ್ಯಾಹ್ನದ ವನಸ್ದ ತಯಾರಿ ಐರ್ದ್ ಬೊಕ್ಕ ಪೂರ ದಾದ ಪೂರ ಆಪುಂಡು ಪಂದ್ ನನ ಎಲ್ಲದ ವ್ಲಾಗ್ ಡ್ ತೂಕ.